ಜೋಕ್ಲಿನ ಕಳುವೆಂದು ತಪ್ಪಾದ ತಿರಿದು ವ್ಯಕ್ತಿ ಒರಿಯನ ಕಂಬುಗು ಕಟ್ಟದು ಒಟ್ರಾಸಿ ಪೇಟು ಪಾಡಿನ ಸಂಗತಿ ಕೈಕಂಬ ಗುರುಕಂಬಳ ಕೈತಲ್ நடத்துதுண்டு. ಪೆಟ್ಟಾಯಿನ ವ್ಯಕ್ತಿ ಬಜಪೆ ಸ್ಟೇಷನ್ಗೆ ದೂರು ಕೊಡ್ತೀರ್. ಜೋಕ್ಲಿನ ಕಳುವೇರು ಉಲ್ಲೇರು ಪನ್ಪುನ ಸುದ್ದಿನ ನಿಕ್ಲು ಕೇಂದಿಪ್ಪಾರು. ಜೋಕ್ಲಿನ ಕಣ್ಣು ನಕುಲ್ಲ ಉಲ್ಲೇರು ಅಂಚು ಪಂಡಿದು ಕೆಲವು ಕಡೆ ಸಂಶಯಡು ಜೋಕ್ಲಿನ ಕಳುವೇಂದು ಎನ್ನಿದು ಪೆಟ್ಟು ಪಾಡ್ನ ಪತ್ತದು ಪೊಲೀಸರು ಕೊರನ ಸಂಗತಿಲ நடத்துதுண்டு. ಇಂಚಿನ ಒಂಜಿ ಕೈಕಂಬದ ಗುರು ಕಂಬಲೋಡು நடத்துதுண்டு. ಹಂಸ ಪನ್ಪುನಾರು ಕಾಟಿಪಳ್ಳದಾರಾದಿತ್ತದು ಸಾಲದ ವಿಚಾರಡು ಕೈಕಂಬದ ಗುರು ಕಂಬಲೋಗು ದೋಸ್ತಿನಕ್ಲಿನ ಒಟ್ಟುಗು ಪೋದಿತ್ತೇರು. ಪೊಸ ಆಕ್ಟಿವ ಗಾಡಿಡು ಬತ್ತದ ಜಪ್ಪುನಗ ಅವಲೇ ಇತ್ತಿನ ಜೋಕ್ಲೆಗ್ ಕಿಸೆಡ್ದು ಚಾಕ್ಲೇಟ್ ಕೊರ್ತಿರ್ಗೆ. ಒಂದಿನ ದೂರೊಡ್ತುವಿನ ಜವನೇರ್ನ ಒಂಜಿ ಕೂಟ ಹಂಸ ಜೋಕ್ಲಿನ ಕಳುವೇರು ಎಂದು ಕಂಬುಗು ಕಟ್ಟುಪಾಡ್ದು ಹಾಕದೇರು. ಅಪಗಾರನ ದೋಸ್ತಿ ಬಲ್ತದೇರು. ಕಂಬುಗು ಕಟ್ಟದ ಪೆಟ್ಟುಪಾಡು ನಡೆದವರ ಬಜಪೆ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೀರು. ಡಿವೈಎಫ್ಐ ರಾಜ್ಯ ಗುರುಕಾರ್ಯರು ಮುನೀರ್ ಕಾಟಿಪಳ್ಳ ಇಂಚ ಆಯ್ನಿಗೆ ವಿರೋಧ ತೋಜಾದು ಕಠಿಣ ಕ್ರಮದ ನೋಡೊಂದು ಒತ್ತಾಯ ಮಾಡ್ತಿದ್ದೀರು. ಈ ದುಂಬು ಉಜ್ಜಿರಡು ಓರಿ ವ್ಯಕ್ತಿ ತನ್ನ ಮಗನ ವ್ಯಾನಡ್ ಲೆತ್ತೊಂದು ಪೋನಗ ಜೋಕ್ಲಿನ ಕಳುವೆಯಿಂದ ತಪ್ಪು ತಿರಿದು ಸಮಸ್ಯೆ ಕಾರಣ. Mobile mobile number number.